ಈ ಸಾಧನೆ ಎಂಕಲ್ ಒಂಜಿ ದೇವರ ತಸಾದಿನ ಒಂಜಿ ತಜ್ಪೊಂದುಲ್ಲೇರು ಒಂಜಿ ಬಾರಿ ಸಂತೋಷ ಅವೆ ನನ್ನ ಮೆಡ್ಲ್ ಅವರು ನಿಂಗೆ ಪ್ರಯತ್ನ ಬರ್ಪ ಎರ್ಲು ಮತ್ತ ಎಡ್ಡೆ ತಾಂಕೊಂದಲ್ಲ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡಕರೆ ಕಂಬಳ ಕೊಟ್ಟಡು ಬಳ್ಳದ ಎಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೇರು. ಕಡಂದೆಲೆ ಮುಡಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನೇರು ನಮ್ಮಟು ಕಾಳುಪಾಣಾರು ಉಳ್ಳೇರು ಬುಕಾಕ್ಲ ಟೀಮ್ ದಾಗ್ಲು ಮಾತ ಉಳ್ಳೇರು ಚುರುಕಾದ ಅಭಿನಂದನೆಲು. ಈ ಸರ್ತಿದ 8ನೇ ಸರ್ತಿದ ಫೈನಲ್ ಪ್ರವೇಶ ಈ ಸರ್ತಿದ ಮೂಜನೆ ನಾಲ್ನೇ ಫೈನಲ್ ನೆಡ್ದು ತುಂಬು ಫೈನಲ್ ಪ್ರವೇಶ ಏತ್ ಮೆಡ್ಲ್ ಆತನು ಪಂಡ ಫಸ್ಟ್ ಸೆಕೆಂಡ್ ಎಂಚ ಆತನು ಕರೀನಗ ಪೋಯಿನ ವರ್ಷ ಅಂಜತ್ ಮುರಾನಿ ರಡ್ಡ್ ಫಸ್ಟ್ ರಡ್ಡ್ ಫಸ್ಟ್ ಒಂಜಿ ಸೆಕೆಂಡ್ ಆತಂಡು ಇತ ಕೂಡ ಅವರ ಪುತ್ತೂರದ ಮಹಾಲಿಂಗೇಶ್ವರ ದೇವರ ಎದುರದ ಕಂಬಳಾಟ ಫೈನಲ್ ಮಲ್ದ ಕರೆಕ್ಟ್ ದಪ್ಪರ ರೆಡಿ ಅಂದುಲ್ಲಾರು ಎರುತ ಬುದಾರ್ ಬಲ್ಲಿ ಸುಬ್ಬುಲ ಗಣಪೇಲ ನಮ್ಮ ಇಲ್ಲದನೆ ಕಾಳುಪಾಣಾರ ಇಲ್ಲದನೆ ರಾಜೇಶ್ ಪಾಣಾರ ಮರ್ಮಾಯನ ಇರು ಒಟ್ಟು ಗುಂತುಲು ಒಂಜಿ ಫೋಟೋ 4 ಸರ್ತಿಲ ಫೈನಲ್ ಬುಕ್ ನಿಂದು ಇರು ಒಂದೇ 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 ಜೊತೆ ಗಿಡ ಏನಾರು ಮಗಿ 4 ಸರ್ತಿಲ ಆರೆ ಪನ್ಲೆ ಪಂಡ ಬಾರಿ ಒಂಜಿ ಪಿರಾಕದ ಅನುಭವ ಇಪ್ಪನಾರು ಕೊಳಚೂರದ ಚೆನ್ನನ ಪತ್ತದು ಮಸ್ತ್ ಇರ್ಲೇನ್ ಕೂಟ ಕೊರ್ನಾರು ಎಂಚ ಒಂದುಂಡು ಪಂಡ ಇಂಚಿತ್ತಿನ ವರ್ಷ ಅಂತ ಕಮ್ಮಿ ಆದಿತ್ತು ಮೆಡಲ್ ಈ ಸರ್ತಿ ಪೆರಪ ಎಂಕಲಿಗೆ ಈ ಸಾಧನೆ ಎಂಕಲ್ ಒಂಜಿ ದೇವರ ತಸಾದಿನ ಒಂಜಿ ತಜ್ಪೊಂದುಲ್ಲೇರು ಒಂಜಿ ಬಾರಿ ಸಂತೋಷ ಅವೆ ನನ್ನ ಮೆಡ್ಲ್ ಅವರು ನಿಂಗೆ ಪ್ರಯತ್ನ ಬರ್ಪ ಎರ್ಲು ಮತ್ತ ಎಡ್ಡೆ ತಾಂಕೊಂದಲ್ಲ ಮೆಡ್ಲ್ ಅವರು ನಿಂಕಲ್ನ ಒಂಜಿ ಆಸೆ ದೇವಿಯರ್ನ ಪೂರ ಮೂಲತಃ ಒಂಜಿ ದೈವಾರಾಧಕರು ಕಂಬಳಗ್ಲ ಒಂಜಿ ಸಂಬಂಧ ಉಂಟು ಅಂಚ ದೈವನೆಲ್ಲ ಆಶೀರ್ವಾದ ಉಂಟು ಖಂಡಿತ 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 ಎಂತ ಟೀಮ್ ದಕ್ಕಲ್ನ ಸಾಕು ಟೀಮ್ ದಕ್ಕಲು ಎಡ್ಡೆ ಬಂಗಾರ ಪೇರು ಎಡ್ಡೆ ಪ್ರಯತ್ನ ಉಂಟು ಆಕಲ್ನೆಲ್ಲ ಮೆಡ್ಲ ಉಂಟು ಬಾರಿ ಏರು ದೆಕ್ಕುನ ಎಣ್ಣೆ ಪೂಜುನ ಐಕ್ಲೆ ತಿನ್ಪಿನ ಐಕ್ಲೆ ಕುಡುಗೋರ್ಪಿನ ಮೊರನೆದ್ದಂಚ ಬಾರಿ ಪ್ರಯತ್ನ ಬರ್ತದೆ ಕಂಬಳ ಪೂರಳ ಟೀಮ್ ದಕ್ಕಲು ಬಾರಿ ಬಂಗ ಮಾತಾಡ ಟೆಂಗಳಿಗೆ ಒಂಜಿ ಪೂರ ನಡಪಾರ ಇನಿ ಪುತ್ತೂರದ ಕಂಬಳ ಫೈಟ್ ಎಂಚೆತ್ತು ಏರಿತ್ತೀರು ಸೆಮಿಟ್ ಕಾರ್ಕಳ ಕಾಪೆಟ್ಟು ಅಂಚ ಎಂಚೆತ್ತು ಫೈಟ್ ಹೊರ ಸಮ ಅದು ಬಕ್ಕ ಎಂಗಲ ಹಾಕಿ ಹೊರ ಫೈಟ್ ಚಾನ್ಸ್ ಬರೆಟ್ಟ ಪಾರದಿತ್ತಾನೆ ಎಡ್ಡೆ ಪಾರ್ದ ಬನ್ನಿ ಟೀಮ್ ದಾಗ ರೆಟ್ಟ ಪಾತ್ರ ಏರ್ ಖುಷಿ ಒಂದು ಏರ್ಲೆನ್ ತೂಪನಾರ ಏರ್ ಈರೆ ತೂಪಾರ ತೇರಲ್ಲ ಉಳ್ಳೇರ ಬಲೆ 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 ಹೆಚ್ಚಿನ ಮಟ್ಟ ಏರ್ಲೆನ್ ಬರೆ ಏರ್ ತೂಪನಾರ ಹೆಚ್ಚಿನ ಸಿರಿನಿ ಏತ್ ಖುಷಿ ಒಂದು ಮಸ್ತ್ ಖುಷಿ ಬಲೆ ಎಂತ ತೂಪಾರ ಏರ್ಲೆನ್ ಪೂರ ಕಾಣೆ ಅವಳಿಲ್ಲ ಪಿದೆ ಕಟ್ಟು ಕಾಲೇಜ್ ಇರ್ಬೋದು ಉಲಾಯ್ ಕದ್ದೆಕ್ಕದು ಕುಡುಬರ ಕೊಡ್ತೇನೆ ಓಕೆ ಮಸ್ತ್ ಸೊಲ್ಮೇಲು ಪುತ್ತೂರದ ಕಂಬಳಾಟ ಫೈನಲ್ ಪ್ರವೇಶ ಮಲ್ತಾರೆ ನನಾತ ಶುಭವಾಡು ಥ್ಯಾಂಕ್ ಯು ಸೋ ಮಚ್ ಮಾತಿರ್ಲಿ.